ಹಾಯ್ ಫ್ರೆಂಡ್ಸ್ ಏನು ಚೊಲ್ಲರ್ ಮತ ಇನ್ನು ನಮ್ಮ ಚೆನ್ನ ಮಸಾಲ ಮಲ್ಪುಗ ಚೆನ್ನ ಮಸಾಲ ಪಂಡ ನಮ್ಮನ ತುಳುಟು ಕಡಲೆ ಗಸಿಂದು ಪನೊಲಿ ಮಲ್ಲ ಮಲ್ಲ ಬೊಲ್ದುದ ಕಡ್ಲೆದ ಗಸಿ ಮುಲಿಯಾನು 1/4 ಕಿಲೋ ತಾತು ಬೊಲ್ದುದ ಮಲ್ಲ ಕಡ್ಲೆದ ತುಂದೆ ಒಂದು ನಾನು ನೆನೆತಿದ್ದೆ 2 ಗಂಟೆ ಪಂಡ ನಾನು ರಾತ್ರಿ ನೆನೆತಿದ್ದೆ ಮತ್ತು ಕಾಣೆ ಒಂದು ಮಲ್ತೊಂದುಲ್ಲೆ ಒಂದಿತ್ತೆ ಕುಕ್ಕರ್ಗೆ ಪಾಡಿಯಾನು ಮುಲು ಅವು ನೀರ್ದ ಒಟ್ಟಿಗೆ ನೀರು ಯಾನು ಅವು ರಾತ್ರಿ ಲಾಯ್ಕಡು ದೆಕ್ಕದು ಎಡ್ಡೆ ನೀರು ಪಾಡ್ದನು ನೆಕೊಂತ ಉಪ್ಪು ಪಾಡ್ಗ ಒಂಜಿ ಚಮಚದಾತು ಉಪ್ಪು ಪಾಡ್ದಿತ್ತೆ ಅನ್ನು ಬಂದ್ ಮಲ್ತದು ಒಂಜಿ 2 ವಿಸಿಲ್ ಆನಟ ಬೇಪವೆ ಒಂದು ಸರಿ ಬೇಯೋಡು 2-10 ವಿಸಿಲ್ಲ ಮಲ್ಪೊಲಿ ನಿಕುಲು ಮತ್ತೆ ಚಪ್ಪೆ ಅಂಡು ಕುಕ್ಕರ್ ಓಪನ್ ಮಲ್ಪುಗ ಅಲ್ಲಿ ಲಾಯ್ಕಡು ಬೇಯ್ದುಂಡು ಉದಡೆ ಹೆಚ್ಚ ನೀರ್ದಲ್ಲ ಆಜುಜಿನೆತ್ತ ನೀರು ಅಂಚನೆ ಉಂಡು ಒಂದು ಬೇಯ್ದುಂಡು ಇತ್ತೆ ನಮ್ಮ ಒಂದಕ್ಕೆ ಮಸಾಲೆ ತಯಾರು ಮಲ್ಪುಗ ಮುಲು ಬನಲೆ ದೀತೇನು ಬನಲೆ ಬೆಚ್ಚಾನಗ ನೆಕ್ 2 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ 2 ಮಲ್ಲ ಚಮಚ ಮತ್ತು ಹೆಚ್ಚನೆ ಎಣ್ಣೆ ಪಾಡ್ನು ನೆಕ್ಕ್ಯಾನು ಇದು ಎಣ್ಣೆ ಬೆಚ್ಚ ಒಂದುಂಡು 1 ಚಮಚ ಜೀರಿಗೆ ಪಾಡೋಡು ಇದು ಜೀರಿಗೆ ಕಾಯೋಡು ಲಾಯ್ಕಡು ನೀರುಳ್ಳಿ ಪಾಡ್ಗ ಮುಲಿಯನ್ 2 ನೀರುಳ್ಳಿ ತಂದೆ ಮಲ್ಲ ಮಲ್ಲ ಅವೇನು ಸಣ್ಣ ಕೊಚ್ಚಿದೆ ಒಂದು ನೀರುಳ್ಳಿ ನಿತ್ತೆ ಲಾಯ್ಕಡು ನಮ್ಮ ಫ್ರೈ ಮಲ್ಪುಗ ಲೈಟ್ ಬ್ರೌನ್ ಆವಡು ಕಲರ್ ನೀರುಳ್ಳಿದ ಇಂಚ ಶೋ ಕೂಡ ಫ್ರೈ ಮಲ್ಪುಗ ಇದೊಂದು ಹದ ಕಾಯಿನಾಗ ನೆಕ್ಕನೇನು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ ಮುಲಿಯನ್ 1 ಚಮಚ ಪಾಡಿಯೆ ಉದ್ಯಾನ್ ಗುದ್ದುದು ಮಲ್ದನು ಪೇಸ್ಟ್ ಇದತ್ತೆ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಶೋ ಕೂಡ ಫ್ರೈ ಮಲ್ಪೊಡು ಫ್ರೈ ಆಂಡು ಇದು ಫ್ರೈ ಆಂಡ ಯಾವು ಒಂದು ತುಲೆ ಲೈಟ್ ಬ್ರೌನ್ ಆತುಂಡು ಇತ್ತನೆಕ್ಕಿಯಾನು ಮಸಾಲೆ ಪಾಡೊಂದುಲ್ಲೆ 1 ಚಮಚ ಮುಂಚಿದ ಪೊಡಿ ಅರ್ಧ ಚಮಚದಾತು ಕೊತ್ತಂಬರಿದ ಪೊಡಿ ಅರ್ಧ ಚಮಚ ಮಂಜುಳದ ಪೊಡಿ ಬೊಕ್ಕ ಒಂಜಿ ಅರ್ಧ ಚಮಚ ಗರಂ ಮಸಾಲದ ಪೊಡಿ ಈತೆ ಯಾವು ಜೀರಿಗೆದ ಪೊಡಿ ಪಾಡೋಡು ಹೆಚ್ಚು ನಮ್ಮ ಆಲ್ರೆಡಿ ಒಂದಕ್ಕೆ ಜೀರಿಗೆ ಪಾಡ್ದ ನಿನ್ನಿತ್ತೆ ಮಸಾಲೆನ ಒಂಜಿ 2 ನಿಮಿಷ ಲಾಯ್ಕಡು ಫ್ರೈ ಮಲ್ಪೊಡು ಅಲ್ಲ ಇಂಚ ಲಾಯ್ಕಡು ಫ್ರೈ ಆವಡೊಂದು ಒಂದು ತೊಟ್ಟಿಗೆ ನೀರುಳ್ಳಿ ಕಾಯ್ದಿತ್ತೆ ಸರಿ ಹಾಕೊಂಡು ಇತ್ತನೆಕ್ಕಿಯಾನು 2 ಟೊಮೆಟೊದ ಪೇಸ್ಟ್ ಪಾಡ್ದೆ ಪಂಡೆ 2 ಟೊಮೆಟೊನು ಮಿಕ್ಸಿಗೆ ಪಾಡ್ದು ಆಯ್ತಾ ಪೇಸ್ಟ್ ಮಲ್ದೆ ಅವೇನಿತ್ತೆ ಅನ್ ಪಾಡಿಯನಿಕ್ಕೆ ಬೋಡಂಡ ಸಣ್ಣ ಕೊಚ್ಚಿದ್ಲ ಪಾಡೋಲಿ ಅಂಡ ಪೇಸ್ಟ್ ಪಾಂಡ ಗ್ರೇವಿ ಲಾಯ್ಕ್ ಹಾಕೊಂಡು ಏಕೆ ಪೇಸ್ಟ್ ಮಲ್ದನು ಒಂದೇನೆ ತೊಂಚೂರು ಇಂಚಿನಿ ಕಲಡದು ಇತ್ತೆ ಒಂದೇನು ಬೇಯ್ಪಗ ಬಂದ್ ಮಲ್ತದು ಒಂಜಿ 2 ನಿಮಿಷ ಸರಿ ಕಾಯಿಡವು ತುಲೆ ಎಲ್ಲ ಇಂಚ ಮಸಾಲೆ ಕಾಯಿಂಡು ಫ್ರೈ ಆಂಡು ಲಾಯ್ಕಡು ಒಂದು ಸೈಡ್ ನಿಂಚ ಎಣ್ಣೆಲ್ಲ ಬುಡ್ಪುಂಡು ಪಂಡ ಒಂದು ಲಾಯ್ಕ್ ಫ್ರೈ ಆತನಂದು ಅರ್ಥ ಇತನೆಕ್ ನಮ್ಮ ಉಪ್ಪು ಪಾಡ್ಗ ಮುಲಿಯಾನು ಒಂಜಿ ಅರ್ಧ ಚಮಚದ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ತೂದು ಪಾಡೋಡು ದಯಪಂಡ ನಮ್ಮವು ಕಡಲೆ ಬೇಯ್ಪನಗೆಲ್ಲ ಪಾಡ್ದಿತ್ತ ಬೊಕ್ಕ ಕಮ್ಮಿ ಅಂಡ ಪಾಡೋಲಿ ಇದು ಉಪ್ಪು ಪಾಡ್ದು ಒಂಚೂರು ಇಂಚ ಮಗುಪ್ಗ ಮತ್ತು ಮಸಾಲೆ ಪೂರ ರೆಡಿ ಆತುಂಡು ನೆಕ್ಕಿತ್ತೆ ನಮ್ಮ ಒಂದು ಬೇಯ್ಪದನ್ನ ಕಡ್ಲೆನ ಪಾಡ್ಗ ಒಂದಕ್ಕೆ ನಾನು ನೀರು ದಾಲ ಮುಲ್ ಪಾಡೊಂದಿಚ್ಚಿ ದಯಪಂಡ ಒಂದು ಕಡ್ಲೆದ ಬೇಯ್ಪದನ ನೀರೇ ಉಂಡು ನಿಕ್ಲಿಗೆ ಹೆಚ್ಚ ತೆಲುಪು ಬೋಡಂಡ ನಿಕ್ಲು ನೀರು ಪಾಡೋಲಿ ಮೂಲು ಯಾನು ಈತೆ ದಪ್ಪದಿ ಒಂದುಲ್ಲೆ ಒಂದೇನಿತ್ತೆ ಲಾಯ್ಕಡಿಂಚ ಮಿಕ್ಸ್ ಮಲ್ಪೊಡು ಇದೊಂದೇನು ಬಂದ್ ಮಲ್ತದ ಒಂಜಿ 2-3 ನಿಮಿಷ ಕೊದ್ದ್ಯಾವಡು ಅಲ್ಲ ಇಂಚ ಕೊದ್ದ್ಯೋಡು ಇತ್ತೆ ಒಂದು ರೆಡಿ ಆತುಂಡು ಚೆನ್ನ ಮಸಾಲ ಅಲ್ಲ ಈತ ದಪ್ಪದೀತೇನು ಒಂದು ಚಪಾತಿ ಪರೋಟ ಇದಕ್ಕೆ ಪೂರ ಲಾಯ್ಕ್ ಹಾಕೊಂಡು ನುಪ್ಪುಲ ಉನ್ನೊಲಿ ಅಂಡ ಹೆಚ್ಚಾದ ಚಪಾತಿಗೊಂದು ಯೂಸ್ ಮಲ್ಪೇರು ಭಾರಿ ಶೋಕ ಹಾಕೊಂಡು ಮತ್ತು ನಮ್ಮ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಅಲಂಕರಿಸಕ ಫ್ರೆಂಡ್ಸ್ ಚೆನ್ನ ಮಸಾಲ ರೆಡಿ ಆಂಡು ಮಲ್ತು ತುಲೆ ಮಸ್ತ್ ಸಿಂಪಲ್ ಮಸ್ತ್ ಬೇಗಲ ಹಾಕೊಂಡು ಈಸಿ ಟೇಸ್ಟಿಲ ಹಾಕೊಂಡು ಹೆಚ್ಚಿನಕ್ಲೆಗೆ ಒಂದು ಪೂರ ಇಷ್ಟ ಏನೋ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.